ಹಾಯ್ ಏನು ಮಲ್ಲಿಕಾ ನಾನು ನಿಮಗೆ ಒಂದು ಸ್ಪೆಷಲ್ ಜ್ಯೂಸ್ ದ ರೆಸಿಪಿ ತೋಜೊಂದುಲ್ಲೆ ಎಗ್ ಫ್ರೂಟ್ ದ ರೆಸಿಪಿ ತೋಜೊಂದುಲ್ಲೆ ನಿನ್ನೆ ಎಗ್ ಫ್ರೂಟ್ ದ ಉಳ್ಳಾಡಿ ಇಂಚೆ ಇಪ್ಪುಂಡು ಎಗ್ ಫ್ರೂಟ್ ತೂವರೆಗೆ ಇಂಚೆ ಇಪ್ಪುಂಡು ಜಾರ್ಗೆದ ಲೆಕ್ಕ ತೋಜುಂಡು ಜಾರ್ಗೆ ಅತ್ತು ನೆಕ್ಕ ಎಗ್ ಫ್ರೂಟ್ ಪನ್ಪಿನಿ ಇತ್ತೆ ಒಂದು ನಮ್ಮ ಊರುಡ್ಲ ಆಪುಂಡು ನೀನು ಕಟ್ ಮಲ್ತಿದ್ದು ಉಳ್ಳಾಡಿ ಇಂಚೆ ಇಪ್ಪುಂಡು ನೆತ್ತ ಬೇಯ್ಪದಿನ ತೆತ್ತಿದೊಳ್ಳೆಡೆ ಇಂಚ ಮಂಜುಲ್ದ ಇಪ್ಪುಂಡು ಅಂಚನೆ ಉಂದುಲೆಪ್ಪುಂಡು ಮಸ್ತ್ ಟೇಸ್ಟ್ ಉಂಡು ಜ್ಯೂಸ್ ಉಂದು ಇಂಚ ಪೊಡಿ ಪೊಡಿ ಆದಿಪ್ಪುಂಡು ಇತ್ತೇನೊಂದು ಮೂಜಿಗೆ ತೊಂದೆ ನೆತ್ತ ಉಳ್ಳಾಡಿ ಬೀಜ ಇಪ್ಪುಂಡು ಇಂಚ ಒಂಜೆಟ್ ಇಂಚ ಈತ್ ಮಲ್ಲ ಬೀಜ ಇಪ್ಪುಂಡು ಮತ್ತೆ ಒಂದೇನು ಕಟ್ ಮಲ್ತಿತ್ತೀನಿ ಮಿಕ್ಸಿ ಜಾರ್ ಪಾಡುವೆ ಮಿಕ್ಸಿ ಜಾರ್ ಪಾಡೋದು ತುಂಬ ಒಂಜಿ ಕಪ್ ಇತ್ತೆ ಸಕ್ಕರೆಗೆ ತಂದೆ ಮಿಕ್ಸಿ ಜಾರ್ ಪಾಡಿಗೆ ತಂದೆ ಐಕ್ಯಾನ್ ಸಕ್ಕರೆ ಎಲ್ಲ ಪಾಡುವೆ ಒರನೆತ್ತ ಜ್ಯೂಸ್ಗೆ ತೊನ್ನುತ್ತೆ ಇಂಚ ಪೇಸ್ಟ್ ಲೆಕ್ಕ ಹಾಕೊಂಡು ನೆಕ್ಕೆ ಒಂಜಿ ಅರ್ಧ ಲೀಟರ್ ದತ್ತಿತ್ತೆ ಪೇರ್ ಪಾಡುವೆ ಪೇರ್ ಪಾಡ್ದು ಜ್ಯೂಸ್ ಮಲ್ತು ರೆಡಿ ಮಲ್ತಿಗೆ ತನ್ವೆ ಜ್ಯೂಸ್ ರೆಡಿ ಆತಂದು ಮಸ್ತ್ ಟೇಸ್ಟ್ ಹಾಕೊಂಡು ಒಂದು ಪರ್ರೆಗೆ ಇಕ್ಲೋರ ಇಂಚ ಟ್ರೈ ಮಲ್ತುಲೆ ಓಕೆ ಬಾಯ್.